Hey guys, welcome to my mini vlog. ಕಾಂಡಿನ ಸೋನಕ್ಕೆ ಬಾಯ್ ಪಾರ್ದ್ಯಾನ್ ಕಂಪೆನಿಗೆ ಬಿದ್ದಾರ್ನಿ ಕಂಪೆನಿನಿ ನಿನಗೆಲ್ಲೊಟ್ಟೆಲ್ಲ ಶೇರ್ ಮಾಡ್ಬೋಣ ಅಂತ ಥಿಂಕ್ ಮಾಡ್ತೆ. ಸೊ ಅಂಚಾಯ್ದು ಕಾಂಡಿನ ವ್ಲಾಗನ್ನು ಮಿನಿ ವ್ಲಾಗ್ನು ಸ್ಟಾರ್ಟ್ ಮಾಡ್ತೆ. ಏತು ದೂರ ನಡಪರುಂಡು ತುಳಿಸ್ಕೊ ಕಂಡ ದಾಂಟದು ಅವಾಯ್ ಬೊಕ್ಕ ಫೈನಲಿ ಬಸ್ ತಂದು ರೀಚ್ ಆದ್ ಕೂಡ ಬಸ್ ತಿಕ್ಕಂಡು ಬಸ್ ಮೀತಾರ್ದು ಡೈಲಿ ಕೈ ಮುಗಿನ ದೇವೇರುಂಡು ಪಿಲ್ಚಂಡಿ ದೇವೇರು ಅವಿ ಕೈ ಮುಗಿದು ಸೀದಾ ಕಂಪೆಂದುಲೆ ಎಂಟ್ರಿ ಅವ್ರದುಂಬು ಚಪ್ಪಲ್ ದೀದು ಶೂ ಪಾಡ್ರೆ ಉಂಡು. ಸೊ ಅಂಚಾದು ಶೂ ಪಾಡ್ದು ಕಿನ್ನೆ ಜೋಕು ಲೆಕ್ಕ ತೋಜ್ಬೇತೆ ಆ ಬಾಯಿ ಬೊಕ್ಕ ಸೀದಾ ಯಾನ್ ಪೋಯಿನ ರೆಸ್ಟ್ ರೂಮ್ ಪೋದು ಕಂಪೆನಿದ ಯೂನಿಫಾರ್ಮ್ ಉಂಡು ಅವೇನು ವ್ಯಾರ್ ಮಂತದ್ದು ಕಾಜಿ ಗೀಜಿ ಮತ್ತು ದಾಲ ಪಾಡ್ರೆಜಿ ಪೂರ ದೇತದ ಹೇರ್ ನೆಟ್ ಕಟ್ಟೊಂದು ಆ ವಾಯ್ ಬೊಕ್ಕ ಒಂಜಿ ಚಾಕ್ಲೇಟ್ ಇತ್ತೇನೆ ಅವೇನು ಸೀದಾ ಕಿಸೆಟ್ ಪಾಡುಂಡೆ ಟೈಮ್ ಪಾಸ್ ಅನ್ನಗ ತಿನ್ರಿ ಅಪ್ಪ. ಸೊ ಎರಿಗ್ಲ ಪನೊಡ್ಚಿ ದಾಲ ತಿಂಡಿ ಗಿಂಡಿ ಮಾತ ಒಳ್ಳೆ ದೀವನ್ ರೀಚಿ ಯಾನ್ ಮಾತ್ರ ದೀವುಂಡೆ ಮೆಲ್ಲ ಆ ವಾಯ್ ಬೊಕ್ಕ ಇನ್ನು 6 ಬಜ್ಜಿಗೆ ಟೈಮ್ ಮುಗಿನೇ ಅನ್ಸಿ